ನಮಸ್ತೆ ಬಂಧುಲೆ ಎನ್ನ ಮೆಗ್ದಿ ಗಾಡಿಗಿಡ್ತಂದುಲ್ಲಲು ನಮ ಇನಿ ಧರ್ಮಸ್ಥಳ ಸೌತ್ ಅಡ್ಕ ಅಂಚನೆ ಕುಕ್ಕೆ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಪೋಂದುಲ್ಲ. ನಮ್ಮ ಊರು ಉಡುಪಿಡ್ದು ಜರ್ನಿ ಸುಮಾರು ಉಂಡು. ಅಂಚನೆ ಒಂದು ಹೆಚ್ಚು ಕಮ್ಮಿ ಕಾಂಡಡ್ದು ಬಯ್ಯ ಮುಟ್ಟ ಹಾಕೊಂಡು ಅಂಚ ಪೋನಾಗ ಎನ್ನ ಮೆಗ್ದಿ ಗಾಡಿಗಿಡ್ಪುವನು, ರಿಟರ್ನ್ ಬಂದಾಗ ಯಾನ್ ಗಾಡಿಗಿಡ್ಪುವೆ. ನಮ್ಮ ಇತ್ತೆ ಧರ್ಮಸ್ಥಳದ ನೇತ್ರಾವತಿ ಸ್ನಾನಘಟ್ಟಕ್ಕೆ ರೀಚ್ ಆಯ. ಅಂಚನೆ ನೇತ್ರಾವತಿಡ್ ಮೀದು ನಮ್ಮ ಇತ್ತೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಟೆಂಪಲ್ಗೆ ಬತ್ತ. ಸೆಕ್ಯೂರಿಟಿ ರೀಸನಿಗೆ ನಮ್ಮ ಪತನ್ ಬತ್ತಿನ ಬ್ಯಾಗನ್ನು ದೇವಸ್ಥಾನದ ಉಲಾಯಿ ಪತನ್ ಪೋಯರಿಗೆ ಪುಡ್ಪುಜ್ಜೇರು. ಬ್ಯಾಗ್ ದೀವರಿ ಮುಲ್ಪ ಲಗೇಜ್ ಕೌಂಟರ್ ಉಂಟು, ಮುಲ್ಪ ದೀದು ಪೋದು. ನಮ್ಮ ಬ್ಯಾಗಿನ ಲಗೇಜ್ ಕೌಂಟರ್ ದೀದು ನಮ್ಮ ಧರ್ಮಸ್ಥಳದ ಉಲಾಯಿ ಪೋಪುನಂಚಿನ ಕ್ಯೂಡ್ ಉಂತಿಯ. ನಮ್ಮ ಇನ್ನು ಜನರಲ್ ಕ್ಯೂಡ್ ಪೋಂದುಲ್ಲ, ಇನ್ನು ಜನ ಒಂತೆ ಉಲ್ಲೆರು. ಹೆಚ್ಚು ಕಮ್ಮಿ ನಮ್ಮ ಕೊಂಚ 2 ಗಂಟೆ ಕ್ಯೂಡ್ ಒಂದರೆ ತೆಕ್ಕೊಂಡು ನಮ್ಮ ಧರ್ಮಸ್ಥಳದ ದರ್ಶನ ಮಂತು ಬತ್ತ. ದೇವಸ್ಥಾನದ ಉಲಾಯಿ ವಿಡಿಯೋ ದಿಪ್ಪರಿಗೆ ಅನುಮತಿ ಇಜ್ಜಿ ಅಂಚ ಅದು ಉಲಾಯ್ದ ವಿಡಿಯೋ ಮಲ್ದಚ. ಈಗ ನೆಕ್ಸ್ಟ್ ನಮ್ಮ ಬಾಹುಬಲಿ ಬೆಟ್ಟವು ಕೋಪ. ಮತ್ತು ನಮ್ಮ ಸೌತ್ ಅಡ್ಕ ಟೆಂಪಲ್ಗೆ ಪೋದಲ್ಲ, ಹಿಡಿದು ಪಕ್ಕ ಕುಕ್ಕೆ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಪೋಯಿರಗೊಂಡು. ನಮ್ಮ ತಂಪದ ಜಾಗ ಒಂದು ಸೌತ್ ಅಡ್ಕ ಮಹಾಗಣಪತಿ ದೇವಸ್ಥಾನ. ಮುಲ್ಪ ಯಾಪಲ ಗಂಟೆದ ಶಬ್ದಕ್ಕೆ ಏನೊಂದಿಪ್ಪುಂಡು. ಬೊಕೊಂಜಿ ವಿಶೇಷ ಏನಪ್ಪಂಡ ಈ ಟೆಂಪಲ್ಗೆ ಹೋಗಿ ಆಲಯ ಇಜ್ಜಿ ಒಂದೊಂಜಿ ಓಪನ್ ಟೆಂಪಲ್. ಈ ದೇವಸ್ಥಾನಕ್ಕೆ ಬರ್ಪುನ ಭಕ್ತರು ಪೊರ್ತುಗು ಬತ್ತಂಡಲ ದರ್ಶನ ತಿಕ್ಕುಡು ಪಣ್ಪುನ ಒಂಜಿ ಉದ್ದೇಶಡು ಒಂದೊಂಜಿ ಓಪನ್ ಟೆಂಪಲ್ ಆದೇ ಉಂಡು. ಮುಲ್ಪ ವಿಶೇಷ ಪಂಡ ಅವಲಕ್ಕಿ ಪ್ರಸಾದನದ್ದೆ ತಂದು ಮುಲ್ಪ ಇಪ್ಪುನ ಓಂಡ ಪೆತ್ತಗೆ ತಿನ್ಪವುಡು ಪಣ್ಪುನ ಒಂಜಿ ವಾಡಿಕೆ ಉಂಡು. ಅಂಚನ ಮೆಗ್ದಿ ಒಂಜಿ ಪೆತ್ತಗೆ ತಿನ್ಪಾರೆ ಪೋಂದುಲ್ಲಲು. ನಮ್ಮ ಇತ್ತೆ ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯಗೆ ಬತ್ತ. ಮುಲ್ಪ ದೇವರನ ದರ್ಶನ ಮಲ್ತದ ವಣಸು ಮಲ್ತದ ರಿಟರ್ನ್ ಪೋಪುನು. ದೇವೇನ ದರ್ಶನ ಮಲ್ತದ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತಂದಲ್ಲ.
ಧರ್ಮಸ್ಥಳ ಸೌತ್ ಅಡ್ಕ ಆಂಜನೇಯ ಸುಬ್ರಹ್ಮಣ್ಯ ಟೆಂಪಲ್ ವಿಸಿಟ್ ಮಲ್ತುದ ಆಂಡ್ ನಮೈತೆ ರಿಟರ್ನ್ ಇಲ್ಲಕ್ಕೆ ಪೋಂದುಲ್ಲ. ಇಲ್ಲಕ್ಕೆ ಹೋನಾಗ ರಿಟರ್ನ್ ಜರ್ನಿ ಆನೆ ಡ್ರೈವ್ ಮಲ್ತೊಂದುಲ್ಲ.